ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ನಮ್ಮ ತೆತ್ತಿ ಪಾಡಂದೆ ಓವನ್ ಇಜ್ಜಂದೇ ಒಂದು ಕೇಕ್ ಮಲ್ಪುಗ ಅವು ಯಾನ್ ಎಂಚ ಮಲ್ಪುನು ಗ್ಯಾಸ್ ಅಡೆ ಪಂದು ತೋಜ್ಪಾವೆ. ತುಲೆ ನಿಕ ತೆತ್ತಿಲ ಪಾಡ್ದಜಿ ಬೊಕ್ಕ ಓವೆನ್ ಇಡ್ಲ ಮಲ್ತಿಜಿ ಖಾಲಿ ಗ್ಯಾಸ್ ಅಡ್ ಮಲ್ತನ. ಇತ್ತೆ ಯಾನ್ ಮುಲು ಒಂಜಿ ಪಾತ್ರ ತೆತ್ತಂದೆ ಐಕೆ ಯಾನ್ ಒಂಜಿ ಬೌಲ್ ಮೈದಾ ಹಿಟ್ಟನ್ನು ಚೂರು ಪಾಡ್ವೆ. ಹಿಟ್ಟು ಸಾರ್ಸವನ ನಿಕ್ಲು ಹೂವೆ ಇತ್ತಂಡ ಐಕೆ ಪಾಡ್ಲೆ. ಐಕ್ ಒಂಜಿ ಚಮಚ ಬೇಕಿಂಗ್ ಪೌಡರ್ ಪೇಟೆಡ್ ತಿಕ್ಕೊಂಡು ಅರ್ಧ ಚಮಚ ಸೋಡಾ ಪುಡಿ ಅವೆಲ್ಲ ಪಾಡ್ದು ನಮ್ಮ ಅವಿನ ಸೋಕು ಸಾರ್ಸೋನ್ಗ ಐಟು ಗಂಟು ಪುರ ಇಪ್ಪರೆವಲ್ಲಿ ಅಂಚ ಒಂದು ನೀಟಾದ ಸಾರ್ಸದು ದೀವನ್ಗ. ತುಲೆ ಇತ್ತೆ ಒಂದು ಈತ್ ಇಂಚ ನೀಟಾದ ಸಾರ್ಸದೇಲೆ. ಇತ್ತೆ ಅನ್ಮೂಲು ಒಂಜಿ ಬೌಲ್ ತೆತ್ತೊಂದೆ ಐಕ್ ಯಾನ್ 2 ಸ್ಪೂನು ಬೆಣ್ಣೆ ಬಟರ್ ಅವೇನು ಪಾಡ್ವೆ. 2 ಸ್ಪೂನು ಅವೇನು ಚೂರು ನಮ್ಮ ಸ್ಮ್ಯಾಶ್ ಮಲ್ಪುಗ ಇಂಚ. ಸ್ಮ್ಯಾಶ್ ಮಲ್ತಾದ ಐಕ್ಯಾನ್ ಅರ್ಧ ಕಪ್ಪು ಎಣ್ಣೆ ಪಾಡ್ವೆ. ಅವು ನಮ್ಮ ಇಲ್ಲಲೇ ಇತ್ತಿನ ಅಟ್ಟಿಲ್ ಮಲ್ಪುನ ಹೂವೆ ಎಣ್ಣೆಲ್ಲ ಹಾಕ್ಕೊಂಡು ಸನ್ಫ್ಲವರ್ಲ ಹಾಕ್ಕೊಂಡು ಹೂಲ್ಲ ನಿಕ್ಲು ಅಡಿಗೆ ಹೂವು ಯೂಸ್ ಮಲ್ಪರು ಅವು ಎಣ್ಣೆ ಪಾಡ್ಲೆ. ಅರ್ಧ ಬೌಲ್ ಯಾವು ಜಾಸ್ತಿ ಬಡ್ಚಿ ಬೊಕ ಇಂಚ ನೀಟಾದ ಬೀಟ್ ಮಲ್ಪಲೆ ನಿಕಲ್ಡ. ಒಂಜಿ ವೇಳೆ ಇಂಚ ಒಂದು ಬೀಟ್ ಮಲ್ಪರೆ ಇಂಚ ಇಜ್ಜಿನ ಸ್ಪೂನ್ ಉಡ್ಲ ಹಾಕ್ಕೊಂಡು ನೀಟಾದ ಫೋರ್ಕಡ್ ಅಂಚ ಬೀಟ್ ಮಲ್ಪೊಲೆ. ತುಲೆ ಇಂಚ ನೀಟಾದ ಬೀಟ್ ಮಲ್ಪಲೆ ನಿಗಳ ಬ್ಲೆಂಡರ್ ಇತ್ತಂಡ ಮಸ್ತ್ ಎಡ್ಡೆ ಬೊಕ್ಕಲ ಶೋಕ್ ಹಾಕೊಂಡು ಎರಡು ಬ್ಲೆಂಡರ್ ಇಜ್ಜಿ ಅಂಚೆ ಅನ್ನು ಬೀಟ್ ಮಲ್ತೊಂದು ನೆಟ್ಟೆ. ಇತ್ತೆ ನಮ್ಮ ನೆಕ್ ಕಂಡೆನ್ಸ್ ಮಿಲ್ಕ್ ಪಾರ್ಗ ಅರ್ಧ ಕಪ್. ಕಂಡೆನ್ಸ್ಡ್ ಮಿಲ್ಕ್ ಎಂಚ ಮಲ್ಪುನ ನಿಕ್ಲೆ ಪಂತೆ ಆಲ್ರೆಡಿ ಯಾನು ಗೊತ್ತಿಜ್ಜಂಡ ಖಂಡಿತ ಯಾನು ವೀಡಿಯೋ ಅಪ್ಲೋಡ್ ಮಲ್ದೆ ವರತೂಲೆ. ಅವು ಅರ್ಧ ಕಪ್ ಕಂಡೆನ್ಸ್ಡ್ ಮಿಲ್ಕ್ ಪಾರ್ದು ಇಂಚ ಅವೇನು ನೀಟಾದ ಮಿಕ್ಸ್ ಮಲ್ಪುಗ. ತುಲೆ ಇಂಚ ಕ್ಲೀನಾದ ಮಿಕ್ಸ್ ಮಲ್ಪಲೆ ಅವು ಬೆಣ್ಣೆ ಬೊಕ ಎಣ್ಣೆ ಬೊಕ ಒಂದು ಮಿಲ್ಕ್ ಕಂಡೆನ್ಸ್ಡ್ ಮಿಲ್ಕ್ ಸೋಕಾದ ಮಿಕ್ಸ್ ಆವಡು. ನಾನು ನೆಕ್ಸ್ಟ್ ಯಾನ್ನೆಕ್ ಅರ್ಧ ಕಪ್ ಸಕ್ಕರೆದ ಪುಡಿ ನಿಕುಲು ಪೊಡನೆ ಮಿಕ್ಸಿ ಜಾರ್ ಪಾಡ್ದು ಸಕ್ಕರೆನ ಪುಡಿ ಮಲ್ಪಲೆ ಅವೇನು ಅರ್ಧ ಕಪ್ ನಿಕ್ಕ ಪಾಡ್ದು ಅವೆಲ್ಲ ಇಂಚನೆ ಕ್ಲೀನಾದ ಮಿಕ್ಸ್ ಮಲ್ಪಲೆ. ಪುಡಿ ಸಕ್ಕರೆ ಇಲ್ಲಲೇ ಮಲ್ತೋನಲ್ಲಿ ಮಿಕ್ಸಿ ಜಾರ್ ಪಾಡ್ದು ನಮ್ಮ ಪೊಡಿ ಮಲ್ತಂಡ ಅವು ಪೊಡಿ ಹಾಪುಂಡು ಸಕ್ಕರೆ ಅವಲ ಯೂಸ್ ಮಲ್ಪೊಲಿ. ಇಂಚಿನ ಅಂಗಡಿಡ್ಲ ತಿಕ್ಕೊಂಡು ಅವಲ ಯೂಸ್ ಮಲ್ಪೊಲಿ. ಯಾನ್ ಮೂಲು ಇಲ್ಲಲೇ ಮಲ್ತನ ಪೊಡಿ ಅಂಚ ಅವೇನೇ ಪಾಡಿ ಅರ್ಧ ಕಪ್ ಇತ್ತದಲ್ಲೇ ಒಂದೇನು ಇಂಚ ಮಿಕ್ಸ್ ಆಂಡ್ ನಮ್ಮ ಐತೆ ನೆಕ್ಸ್ಟ್ ನಮ್ಮ ಒಂದೊಂದು ಸೈಡ್ ದಿದ್ದು ಒಂಜಿ ಲೋಟೆ ಪೇರು ಅವು ಚಪ್ಪೆ ಪೇರು ಐಕ್ ಅರ್ಧ ಚಮಚ ವಿನೆಗರ್ ಪಾಡೋಡು. ಪೇರು ನಮ್ಮ ಬೆಚ್ಚ ಅಲ್ಪರಲ್ಲಿ ಚಪ್ಪೆ ಪೇರಿಗೆ ಅರ್ಧ ಚಮಚ ಆತಿ ಪಾಡ್ದು ಮಿಕ್ಸ್ ಮಲ್ತು ಸೈಡ್ ದೀವನ್ಗ ನಮ್ಮ ಒಂದು ನಮಕ್ ಕೇಕ್ ಮಿಕ್ಸ್ ಮಲ್ಪರೆ ಬೋಡು. ಇತ್ತೆ ನಮ್ಮ ಒಂಜಿ ಫಸ್ಟ್ ಪೋದು ಒಂಜಿ ಬಣ್ಣಲೇನು ಗ್ಯಾಸ್ ಹಿಡ್ದಿದ್ದು ಐಕ್ ತುಲೆ ಒಂಜಿ ಕಪ್ ಉಪ್ಪು ಪಾಡ್ದು ಪೊಡಿ ಉಪ್ಪು ಪಾಡ್ದು ಇಂಚ ನೀಟಾದ ದೀದು ಪ್ರೀ ಹೀಟ್ ಮಲ್ಪರೆಗೆ ಗ್ಯಾಸ್ ಹಿಡ್ದಿಪ್ಪೆ. ಒಂತೆ ಒಂಜಿ 1/4 ಗಂಟೆ ದುಂಬು ದಿವೋಡು ದೇಪಣ ಒಂದು ದುಂಬಿ ಬೆಚ್ಚ ಆದಿಪ್ಪೋಡು ನಮ್ಮ ಕೇಕ್ ಬ್ಯಾಟರ್ ಆಯ್ತುಲ ದೀವನಗ. ಇತ್ತದಲ್ಲೇ ನೆಕ್ಕೆಯನ್ನು ಉಪ್ಪು ಪಾಡ್ದು ಮುಚ್ಚಲ ಮುಚ್ಚಿದು ಬುಡಿಯೆ ನಮ್ಮ ಆತ್ನೆಟ ನಮ್ಮ ಬ್ಯಾಟರ್ ರೆಡಿ ಮಲ್ಪುಗ ಕೇಕ್ದ. ತುಲೆ ಐತೆ ನಮ್ಮ ಆಲ್ರೆಡಿ ರೆಡಿ ಮಲ್ತಿತ್ತಿನ ಬ್ಯಾಟರ್ಗೆ ನಮ್ಮ ನೆಕ್ಸ್ಟ್ ನಮ್ಮ ಪೊಡಿನ ಸೋಸುದ್ದೀತತ ಅವೇನು ಪಾಡ್ಗ ನೆಕ್ ಪಾಡ್ದು ಕ್ಲೀನಾದ ಮಿಕ್ಸ್ ಮಲ್ಪೊಡು ಗಂಟಿಜ್ಜಂದೆ. ಇಂಚ ನಮ್ಮ ನೀಟಾದ ತುಲೆ ಮಿಕ್ಸ್ ಮಲ್ತದು. ಮಿಕ್ಸ್ ಮಲ್ಪೊಂದು ಗಟ್ಟಿ ಬತ್ತಂಡು ಐಕ್ ಇತ್ತೆ ನಮ್ಮ ಒಂತೆನೆ ಪೇರು ವಿನೆಗರ್ ಪಾಡ್ದಿತ್ತಿನ ಪೇರು ಉಂಡತ ಅವೇನು ಒಂತೆನೆ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪುಗ ಹೊರನೇ ಪಾಡೊಡ್ಚಿ ಒಂತೆನೆ ಪಾಡ್ಲೆ ದೇಪಂಡ ಬ್ಯಾಟರ್ ನಮ್ಮ ತೆಳುವು ಅವರೇ ಬಲ್ಲಿ ಇಡ್ಲಿ ಬಂದದ ಲೆಕ್ಕ ಬರೋಡು ಅಂಚ. ತುಲೆ ಒಂದೇನು ಕಟ್ ಆ್ಯಂಡ್ ಫೋಲ್ಡ್ ಅಂಚ ಮಿಕ್ಸ್ ಮಲ್ಪೊಡು. ಇಜಂಡ ಇಟ್ಟು ನಮ್ಮ ಫುಲ್ಲು ತಿರ್ಗಂಡ ಅವು ಏನಪ್ಪ ನೈಟ್ ಗಾಳಿ ಜಿಂಜುಂಡು ಅಂಚ ನಮ್ಮ ತುಲೆ ಅಂಚನೆ ಕೊಡೋರ ಪಾಡ್ವೆ ಅವು ದಪ್ಪನೆ ಉಂಡು ಇಂಚನೆ ಕೊಡೋಂತೆ ಪಾಡ್ದು ಇಂಚನೆ ಮಿಕ್ಸ್ ಮಲ್ಪಲೆ. ತುಲೆ ಯಾನ್ ಎಂಚ ಮಿಕ್ಸ್ ಮಲ್ತೊಂದುಲ್ಲೆ ಕಟ್ ಆ್ಯಂಡ್ ಫೋಲ್ಡ್ ಅಂಚನೆ ಇತ್ತೆ ಲಾಸ್ಟ್ ಒಂತೆ ಒರಿದಿಂಡು ಅವಲ ಪೂರ ಪಾಡ್ಯ. ತುಲೆ ಫ್ರೆಂಡ್ಸ್ ಒಂಜಿ ಗ್ಲಾಸ್ ಪೇರು ಬೋರ್ಡ್ ಹಾಕೊಂಡು ಒಂಜಿ ಬೌಲ್ ಮೈದಾ ಹಿಟ್ಟಿಗೆ ಕಟ್ ಆ್ಯಂಡ್ ಫೋಲ್ಡ್ ಪಂಡ ಒಂದ್ಸಲ ಕಟ್ ಮಲ್ತದ ಮಧ್ಯಾಡ್ ಕೂಡ ಸುತ್ತ ಬರೋಡು ಅಂಚ ನಿಗುಲು ಅಂಚನೆ ಅವೇನು ಮಿಕ್ಸ್ ಮಲ್ಪಲೆ. ಇನ್ನು ಗಡಿಯಾರ ಎಂಚ ತಿರ್ಕೊಂಡು ಅಂಚನೆ ಮಧ್ಯವರ ಉಂತದ ಅಂಚ ಇತ್ತ ತುಲೆ ಇಂಚ ಶೋಕ್ ನೀಟಾದ ಮಿಕ್ಸ್ ಮಲ್ತದ ತುಲೆ ನೆತ್ತ ಬ್ಯಾಟರ್ ನಮಕ್ ಇಡ್ಲಿ ಬಂದದ ಟೈಪ್ ಬರ್ಪುಂಡು. ತುಲೆ
ಇಡ್ಲಿ ಬಂದದ ಟೈಪ್ ಬರ್ಪುಂಡು ಆತು ಬತ್ತಂಡ ಯಾವ ನಮ್ಮ ಕೇಕದ ಬ್ಯಾಟರ್ ರೆಡಿ ಆಪುಂಡು. ಇತ್ತೆ ಅನ್ಮೂಲು ಚೂರು ಸ್ಮೆಲ್ಗೆ ವೆನಿಲಾ ಎಸೆನ್ಸ್ ಪಾಡುವೆ ಅರ್ಧ ಸ್ಪೂನು ಜಾಸ್ತಿ ಪಾಡೊಚ್ಚಿ, ಅರ್ಧನೇ ಸ್ಪೂನ್ ಯಾವು ಅವೇ ಜಾಸ್ತಿ ಪಾಡೊಚ್ಚಿ ಇಂದು ಪಾಡ್ದು ಕೂಡ ಅವೆಲ್ಲ ನೀಟಾದ ಮಿಕ್ಸ್ ಮಲ್ಪುಗ ನಮ್ಮ ಅಂಚನೆ ಮಿಕ್ಸ್ ಮಲ್ಪಲೆ ಫುಲ್ ಮಸ್ತ್ ಮಸ್ತ್ ಬೀಟ್ ಮಲ್ಪೊಡ್ಚಿ ತುಲೆ ಇಂಚನೆ ಮಿಕ್ಸ್ ಮಲ್ತಂಡ ನಮ್ಮೈತೆ ಒಂದು ಮಿಕ್ಸ್ ಆಂಡ್ ನಮ್ಮೈತೆ ಒಂಜಿ ಕೇಕ್ ಮೌಲ್ಡ್ ಇತ್ತಂಡ ಕೇಕ್ ಮೌಲ್ಡ್ ಈಜ ನಿಕ್ಲೆಡ ನೀಟ್ ಒಂಜಿ ಮಲ್ಲ ಕುಕ್ಕರ್ದ ಉಲಾಯ್ಡ್ ಒಂಜಿ ರೈಸ್ ದಿಪ್ಪುನ ಇಪ್ಪುಂಡು ಬೌಲ್ ಅವು ಇತ್ತಂಡಲ ಆಪುಂಡು ಯಾನ್ ಮೂಲು ಕೇಕ್ ಮೌಲ್ಡ್ ದೆತೊಂದೆ ಐಟ್ ಮಲ್ಪೆ ಕುಕ್ಕರ್ದ ಉಲಾಯ್ಡಿತ್ತೆ ನಾವು ಪಾತ್ರೆ ಎಲ್ಲ ಆಪುಂಡು ಬೌಲ್ ರೈಸ್ ದೀಪುನ ತುಳಿತೇನೆ ಕೇಕ್ ಮೌಲ್ಡ್ಗೆ ಒಂತೆ ಒಂದು ಬೆಣ್ಣೆ ಪಾಡ್ದು ಅವೇನ ಸೋಕು ಗ್ರೀಸ್ ಮಲ್ಪೆ ಮಿಕ್ಸ್ ಐಕ ಪೂಜಿವೆ ದಯಪಂಡ ಎನಡ ಮೂಲು ಬಟರ್ ಪೇಪರ್ ಇಚ್ಚಿ ನಿಕ್ಲು ಬಟರ್ ಪೇಪರ್ ಇತ್ತನ್ನ ಒಂದು ಮೈದಾ ಹಿಟ್ಟು ಪಾಡೋಡೊಂದು ಇಚ್ಚಿ ಯಾನ್ ಮೂಲು ಮೈದಾ ಹಿಟ್ಟು ಪಾಡ್ನಿ ಎನಡ ಬಟರ್ ಪೇಪರ್ ಇಜ್ಜಿಂದು ನಿಕ್ಲು ಚೂರು ಮೈದಾ ಹಿಟ್ಟು ಪಾಡ್ದು ಸುತ್ತ ಅಂಚನೆ ಅಲ್ಲೇ ಫುಲ್ ಸುತ್ತ ಇಂಚ ಹಿಟ್ಟನ್ನು ಮಲ್ಪಲೆ ಪರಪ್ಪಲೆ ಅಂಚ ಹಿಟ್ಟನ್ನು ಪೂರ ಕಡೆಗೆ ಇಂಚ ತಾಗಂಡ ಕೇಕ್ ನಮ್ಮ ನೀಟಾದ ಬರ್ಪುಂಡು ಇದನ್ನು ಬಟರ್ ಪೇಪರ್ ಇತ್ತನ ಬಟರ್ ಪೇಪರೇ ಪಾಡ್ಲೆ ತುಲೆ ಮೂಲು ಏನಿತ್ತವು ಬ್ಯಾಟರನ್ನು ನೆಕ್ಕ ಪಾಡ್ಗ ಪೂರ ಬ್ಯಾಟರನ್ನು ಆ ಕೇಕ್ ಟಿನ್ನುಗ ಪಾಡ್ಗ ಫುಲ್ಲು ಪಾಡ್ರೆ ಪೋಡ್ಚಿ ಕೇಕ್ ಟಿನ್ನುಗ ಅರ್ಧ ಪಾಂಡವು ಮಿತ್ತು ಫುಲ್ ಆಪುಂಡು ಉಬ್ಬುದು ಬರ್ಪುಂಡು ಅಂಚ ತುಲೆ ಇತ್ತೆ ಒಂದೇ ನಮ್ಮ ಒಂಚೂರು ಇಂಚ ಮಲ್ತದು ನೆಲಕ್ಕೆ ಬಿಟ್ಟುಡು ಒಂಜೇ ಲೆಕ್ಕ ಕುಲ್ಲೋಡು ಸುತ್ತ ಮದ್ದೆಡು ಒಂಜೇ ಕಡೆಟತ್ತು ಫುಲ್ ಪೂರ ಕಡೆಡ್ಲ ಒಂಜೇ ಲೆಕ್ಕ ಕುಲ್ಲೋಡು ಇತ್ತೆ ಬೊಟ್ಟಿಯ ನಮ್ಮ ಇತ್ತೆ ನಮ್ಮ ಒಂದೇನು ನಮ್ಮ ಆಲ್ರೆಡಿ ಗ್ಯಾಸ್ಡ್ ಉಪ್ಪು ಪಾಡ್ದು ಬಣ್ಣಲೆ ಬೆಚ್ಚದಿತ್ತ ತುಲೆ ದಪ್ಪ ತಳದ ಬಣ್ಣಲೆ ದೆತ್ತೊನ್ಲೆ ಇಜಿನ ಕುಕ್ಕರಡ್ಲ ಆಪುಂಡು ಇತ್ತೆ ತುಲೆ ಒಂದು ದಿಯನ ಒಂದು ಕೇಕ್ ತಿನ್ನಡು ಪಾಡ್ದಿತ್ತ ಅವಿನ ದಿಯೆ ಒಂದು ಇಂಚ ಮುಚ್ಚಿದು ನಮ್ಮ ಫಸ್ಟಿಗೆ ಫಾಸ್ಟ್ ಇತ್ತಂಡ ಗ್ಯಾಸ್ ಇತ್ತೆ ಸ್ಲೋಡ್ ದೀದು 45 ನಿಮಿಷ ಬೇಯ್ಪೋಡು ತುಲೆ ಎಂಚಾತನ 45 ನಿಮಿಷ ಆಯ್ಬೊಕ್ಕ ಕೇಕ್ ಸೂಪರ್ ಆತನದ 45 ನಿಮಿಷಡು ಬೊಕ್ಕ ನಮ್ಮ ಕೇಕ್ ರೆಡಿ ತುಲೆ ಇಂಚನಿಗಳು ಫೋರ್ಕ್ ನೈಫ್ ಜಿಂಡ ಟೂತ್ ಪಿಕ್ ಪಾಡ್ಲ ತೂಲಿ ಐಕ ಅಂಟ ಜಿಂಡ ನಮ್ಮ ಕೇಕ್ ರೆಡಿ ಇಂದ ಲೆಕ್ಕ ತುಲೆ ಐತೆ ನಮ್ಮ ಒಂದೇನ ಪಿದೆ ದೆಪ್ಪುಗ ಅವು ಉಪ್ಪುನ ನಿಗಳು ದಕ್ಕೊಡಂದ್ರೆ ನಾನವರ ಕೇಕ್ ಮಲ್ಪನಾಗ ಪಿಜ್ಜಾ ಮಲ್ಪನಾಗಲ್ಲ ಯೂಸ್ ಮಲ್ಪೊಲಿ ಇತ್ತು ತುಲೆ ಒಂದೇ ನಮ್ಮ ಒಂಜಿ ಪ್ಲೇಟಿಗೆ ಚಪ್ಪೆ ಆಯ್ಬೊಕ್ಕ ಪಾಡ್ದು ತೂಕ ಕೇಕನ್ನು ತುಲೆ ಇಂಚ ಚೂರು ಸೈಡ್ ಫೋರ್ಕ್ ನೈಫ್ ಇಂಚ ಮಲ್ತದೆ ಬೊಕ್ಕ ಒಂಜಿ ಪ್ಲೇಟಿಗೆ ಇಂಚ ಪಾಡ್ಲೆ ಪ್ಲೇಟಿನ ಐತ ಮಿತ್ತು ಕಂಕನೆ ಪಾಡ್ದು ಬೊಕ್ಕ ಇಂಚ ತುಲೆ ನಮ್ಮ ಕೇಕ್ ಏತ್ ಶೋಕಾದ ಬೈದನು ತುಲೆ ಏರು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕೊಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪರೆ ಮರಪುಡ್ಚಿ ತುಲೆ ನಮ್ಮ ಕೇಕ್ ಇತ್ತೆ ರೆಡಿ ಆಂಡ್ ತುಲೆ ಏತು ಮೆತ್ತನೆ ಆತುಂಡು ತುಲೆ ಮಸ್ತ್ ಇದು ಅನ್ನಿಗ್ಲೆ ಕಟ್ ಮಲ್ತಲ್ಲ ತೋಚ್ಪವೆ ತುಲೆ ಇಂಚ ಕಟ್ ಮಲ್ಪಲೆ ಏತಸ್ತುಲೆ ಸಾಫ್ಟ್ ಉಂಡು ಆತೆ ಅನ್ನು ಚೂರು ಫೋರ್ಕ್ ನೈಫ್ಡ್ ಕಟ್ ಮಲ್ತನ ಆಂಡಲ ಏತ್ ಶೋಕ್ ಅದು ಕಟ್ ಆಣ್ತುಲೆ ನಿಕ್ಲೆಗ ಬಡ್ಡೆಗ ಅತ್ತಂಡ ಜೋಕ್ಲೆಗೆ ಇಂಚ ತಿನ್ನೋಡೊಂದು ಆಂಡಲ ಇಂಚ ನಿಕ್ಲೆ ಕೇಕ್ ಮಲ್ತದು ಇಲ್ಲಡೆ ಕೊರೋಲಿ ತುಲೆ ಏತು ಸಾಫ್ಟ್ ಅದು ಬೈದಂತುಲೆ ಸ್ಪಾಂಜಿ ಅದು ಬೈದಂಡ ಫ್ರೆಂಡ್ಸ್ ನಿಗ್ಲು ಖಂಡಿತ ಅವರ ಟ್ರೈ ಮಲ್ತು ಎಂಚಾತನಂದು ಎಂಕ ಬಲ್ಲೆ ನಮ್ಮ ಇಲ್ಲಲೇ ಕೇಕ್ ಮಲ್ಪುನ ಏತ್ ಸುಲಭ ಅವಲ ತಿತ್ತಿ ಪುರ ಪಾಡಂದೆ ಏತ್ ಸೋಕಾದು ಸಾಫ್ಟ್ ಮಸ್ತ್ ಸಾಫ್ಟ್ ಅದು ಕೇಕ್ ಬೈದನು ತುಲೆ ಒಂದು ಸ್ಪಾಂಜ್ ಕೇಕ್ ತುಲೆ ಎಂಚನೆ ನಿಗುಲು ಖಂಡಿತ ಅವರ ಟ್ರೈ ಮಲ್ತು ಎಂಚಾಣಂದು ಎಂಕ ಬಂದ್ಲೆ ಇತ್ತೇನು ಪೊಕ್ಕಡೆ ನೆತ್ತ ಮಿತ್ತು 4 ದಾಳಿಂಬೆದ ಒಂದು ಪಾಡ್ದು ಚೂರು ಡೆಕೋರೇಷನ್ ಮಲ್ತನ ತುಲೆ ಇಂಚ ಡೆಕೋರೇಷನ್ ಮಲ್ತನ ಶೋಕ್ ತೋಜಾಡಂದು ನಿಕಲ್ ಪೂರ ಕುಲ ಎನ್ನ ಈ ವಿಡಿಯೋನು ತೋಯ್ನೈಕ ನಿಗಲೆ ಪೂರಗಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ಒಂಜಿ ಲೈಕ್ಲ ಕಮೆಂಟ್ ಕೊರಿಯರೆ ಖಂಡಿತ ಮರಪುರ್ಚಿ ಪೂರಗಲಿಗ್ಲ ಧನ್ಯವಾದ ಬಾಯ್.